ಅಂಚ ಮೂಲೂರಿ ಕಾತೊಂದುಲ್ಲೆ ಬಡಾಪುಂಡ ಹಾಯ್ ಮತ್ತಿರೇಕ್ಲಾ ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಬಂದು ಇನ್ನಿತ ವಿಡಿಯೋ ನಮ್ಮ ಸ್ಟಾರ್ಟ್ ಮಲ್ಪುಗ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚೆ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂತು ಸಪೋರ್ಟ್ಲ ಮಲ್ಪಲೆ. ಇನ್ನಿತ ಟೈಟಲ್ ತೂತೆ ನಿಕಲೆ ಗೊತ್ತಿಪ್ಪು ಇನಿ ಯಾನೆ ಏನೆತ್ತ ಬಗ್ಗೆ ರೆಸಿಪಿ ಮಲ್ತೊಂದುಲ್ಲೆ ಬಂದಿಲ್ಲ. ಅಂಚನೆ ನೀವಂತೆ ಬ್ಲಾಗ್ಲ ಮಸ್ತ್ ಸಮಯ ಅಂಡೆ ಅನ್ ರೆಸಿಪಿ ನಿಕಲೆಗೆ ಶೇರ್ ಮಲ್ತೊಂದಿಲ್ಲ, ಬ್ಲಾಗ್ ಶೇರ್ ಮಲ್ಪಂದು ಮಸ್ತ್ ದಿನ ಅಣ್ಣ. ಅಂಚೆ ಇನ್ನಂತೆ ಬ್ಲಾಗ್ಲ ಮಲ್ಪುಗ ಬಂದು ಬ್ಲಾಗ್ ಮಲ್ಪುಗ ನಲ್ಲ ಪೆತ್ತಾರಿದ್ನಲ್ಲ ನಿಕಲೆ ಕೇಂದಿಪ್ಪು. ಪಂಡ ಹಳ್ಳಿಡ್ ಅಂಚನೆ ಪೂರಲ ಸೌಂಡ್ ಕೇನುಂಡು, ಇಂಚೆ ನಾಯಿ ಕುರಿಪುನ, ಪುಚ್ಚೆ ಮುರೇಡುನ, ಪೆತ್ತಾರಿದುನ, ನವಿಲು ಬುಲ್ಪುನ ಪೂರ ಅವಾಜ್ಲ ನಿಕಲೆಗ್ ಕೇಂದಿಪ್ಪು ಎನ್ನ ವಿಡಿಯೋಡು. ಅಂಚಾದ ಈ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಅಂಚನೆ ಎನ್ನ ಲೈಫ್ ದೊಂಚಿ ಎನ್ನ ಫೇವ್ರೆಟ್ ಪರ್ಸನ್ ಆಯಿನ ಜನಲ ಇನಿ ವಿಡಿಯೋಗು ಬರೋಡು ಬಂದು ನನ್ನ ಬರೋಡ ಜನ ಆತೆ ಯಾನ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪಸುವಾಂಡ್ ಅರಿನ ಇನಿ ವಿಡಿಯೋ ಕನಕ ಬಂದು ವಿಡಿಯೋನ ಕಾಂಡನಿ ಸ್ಟಾರ್ಟ್ ಮಲ್ದೆ. ಏರ್ ಬಂದು ತೂಲೆ ನಿಕ್ಕಲು ವಿಡಿಯೋ ಕಂಟಿನ್ಯೂ ಗೊತ್ತಾಪುಂಡದಾಗ ಕೆಲವರಿಗೆ ಪರಿಚಯ ಇಪ್ಪು, ಹೊಸ ವ್ಯವಸ್ಥೆಗೆ ಪರಿಚಯ ದಾಂತಲೇ ಇಪ್ಪು. ಅಂಚ ಇನಿ ಕಾಂಡೆ ಯಾನ್ ಚಾಕ್ ಸಜ್ಜಿಗೆ ಬಜಿಲ್ ಮಲ್ದೆ ಆಯ್ತು ಬೊಕ್ಕದ ಐತೆ. ನನ್ನ ನೆಕ್ಸ್ಟ್ ಏನು ಪೂರ ಆಪುಂಡು ಬಂದು ಇಂಥ ವಿಡಿಯೋ ತೋಚವೆ ನಿಕ್ಲೆ ಪೂರ ವಿಡಿಯೋನ ಶೇರ್ ಮಲ್ಪೆ. ಅಂಚ ಪನೊಂದು ಇಂಥ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಇನಿ ತುಲೆ ಚಾಕ್ ಸಜ್ಜಿಗೆ ಕಂಡಿದ ಬುಲ್ಪು ಬುರುಂದುಂಡು. ಅಂಚ ನಿಕ್ಲೆ ಬೇತೆ ಲೈಟ್ ಲೈಟ್ ತೋಚೊಂದುಂಡು. ಸಜ್ಜಿಗೆ ಬೊಕ್ಕ ಬಜ್ಜಿಲ್ ಬಜ್ಜಿಲ್ಲ ರೆಡಿ ಆತುಂಡು. ಎಂಕ್ ಸಜ್ಜಿಗೆ ಬಜ್ಜಿಲ್ ಒಂಚೂರು ದೂರ ಅಂಚ ಅದನ್ನು ಗಂಜಿ ಬೆಚ್ಚ ಹಾಕ್ತೊಂದುಲ್ಲೆ ಎಂಕ್ ಉಂಡ್ರೇಕ್ ಕಾಂಡೆ. ಒಂದು ಗೀ ರೈಸ್ ಪೂರ ಮಲ್ಪತ್ತುಲೆ ಐಕ್ ಪಾಡ್ನ ಇರೆ ಒಂದು ನೆಕ್ ಗಂಧಸಾಲೆದ ಇರೆ ಪನ್ಪೆರ್ ಕರೆಕ್ಟ್ ಎಂಕ್ ಗೊತ್ತುಜಿ. ನಿಕುಲು ಬೇತೆ ಪುದರ್ ಇತ್ತುಂಡ ಎಂಕ್ ಕಮೆಂಟೆಡ್ ಪನ್ಲೆ. ಒಂದು ರಿದ್ವಿನಗಲ್ ಇಲ್ಲ ಪೋದು ರಡ್ಡ್ ಇರೆ ಪತ್ತೊಂದು ಬತ್ತಿನಿ ಯಾನ್ ಗೀ ರೈಸ್ ಮಲ್ಪರೆಗ್ ಬಂದು. ಎನ್ನಡಲ ಉಂಡು ಎನ್ ಮಾಣಿ ತೋಜದಿತ್ತೆ ನಿಗಲ ಗಿಡ ಮಾತ್ರ ಮಸ್ತ್ ಕಿಂಜ ಉಂಡು. ತುಲಿ ಪುದೀನ ಎನ್ನ ಗಿಡತ ಮಸ್ತ್ ಸಮಯಡ್ ಬೊಕ್ಕ ಯಾನ್ ಉಂದೆನ್ ಕಟ್ ಮಲ್ತೊಂದುಲ್ಲೆ. ಬರ್ಸನ್ನ ಪೂರ ಹಾಲಾದಿತ್ತುಂಡು ವರ ಮಸ್ತ್ ಬರ್ಸ ಬತ್ತುಂಡಲ ಕುರಿ ಉಂಡತೆ ಅಂಚ ಹಾಲಾದಿತ್ತುಂಡು. ಇತ್ತೆ ಒಂಚೂರು ಸಿರಿ ಬೈದನು ಎನ್ನಡ್ ಜಾಸ್ತಿ ಎನ್ನ ಪರಿಸರ ಇತ್ತಿನ ಅಂಚಿನ ಪ್ರಾಣಿ ಪಕ್ಷಿ ಇಲ್ಲಿ ಪಾತಿರುವತೆ. ನಿಕ್ಲೆನೆಟ್ ಒಂಜಿ ಗಿಡ ತೋಜುಂಡೆ ದಾಯೆದ ಗೊತ್ತುಂಡೆ ಬಟರ್ ಫ್ರೂಟ್ ಉಂಡು ಐತ ಗಿಡ ಉಂದು ಯಾನ್ ಬಿತ್ತ್ ನೆಟ್ಟೆ ಕಂತ್ ಪಾಡ್ದಿನಿ ಐಟೆ ಗಿಡ ಆತುಂಡಿತ್ತೆ. ಉಂದೆನ್ ಪುದೀನ ದಾಯೆ ಕೊಯ್ನ್ ಗೊತ್ತುಂಡೆ. ಉಂದೆನ್ ಗೀ ರೈಸ್ ಮಲ್ತೊಂದುಲ್ಲೆತೆ. ಗೀ ರೈಸ್ ದ ಗ್ರೇವಿಗ್ ಪಾಡ್ರೆಗ್ ಗ್ರೀನ್ ಮಸಾಲ ಗ್ರೇವಿ ಮಲ್ಪೆ ಐತ ಸಪರೇಟ್ ವಿಡಿಯೋ ಬರು. ಐಕೋಸ್ಕರ ಒಂದು ಪುದೀನ ಕೊಯ್ಯೊಂದು ಬತ್ತೀನಿ. ಒಂದು ತುಲಿನ ಜಾಜಿದ ಗಿಡ ಇತ್ತು ಸುಮಾರು ಮಲ್ಲೆ ಆಂಡ್ ಬೊಕ ಮೊರಾಣಿಪುರ ಸುಮಾರು ಪೂಲ ಒಂದಿತ್ತುಂಡು. ಅಂಡ್ ಇತ್ತೆ ಒಂತೆ ಪಜಿರ್ಗೆ ಇತ್ತೆ ಅಂಡ ಕುಡ ಬೈದುಂಡು ತುಲಿ. ಇತ್ತೆ ಈ ವರ್ಷ ಮಸ್ತ್ ಬರ್ಸಾತೆ ಅಂಚ ಮಸ್ತ್ ಪಜಿರ್ ಬೈದುಂಡು. ಅಂಚ ರಡ್ಡ್ ಗಿಡ ಉಂಡು ಕೋಡೆ ಬಯ್ಯಡೆ ಕೊಯ್ಯರೆ ನೆನಪೋತುಂಡು ತುಲಿ. ಇದು ಪೊರ್ಲು ಜಾಜಿ ಉಂಡು. ಮೊರಾಣಿಪುರ ಮಸ್ತ್ 50 ಜಾಜಿದಾತ ಒಂದಿತ್ತುಂಡು. ಇತ್ತೆ ಆಪುಜಿ, ಇತ್ತೆ ಒಂತೆ ಮಸ್ತ್ ಕಮ್ಮಿ ಆತುಂಡು. ಅಂಡ ಗಿಡ ಲಾಯ್ಕಾಂಡೆ ಈ ವರ್ಷ ನಡ್ತೀನಿ ಕಲೆಕ್ ತೋಜದಿಪ್ಪೆ. ಈ ಸರ್ತಿ ಮಸ್ತ್ ನೆಟ್ ಪೂರ ಪಜಿರ್ ಇತ್ತುಂಡು ಬಂದು ಯಾನ್ ವಿಡಿಯೋನೇ ಮಲ್ದಿತ್ತಿಜಿ. ಒಂದೊಂದೆನೆ ಕೆತ್ತುಂಡೆ ಬಂಡ ಏ ಸರಿಗೆ ತಿಂಡಲ ಪಜಿರ್ ಬರೊಂದೇ ಇಪ್ಪುಂಡು. ನೆತ್ತ ತಿರ್ತುಲ ಅಂತೆ ತುಲೆ ಪಜಿರ್ ಪೂರ ಉಂಡಿದೆ ಕ್ಲೀನ್ ಮಲ್ತದಂತೆ ಕೆಂಪು ಮಣ್ಣು ಪಾಡೋಡು ಬಂದುಲ್ಲೆ. ಅಂಚ ಸುಮಾರು ಪೂ ಆಪುಂಡು. ಇನಿ ಯಾನ್ ಫಸ್ಟ್ ಟೈಮ್ ಏರ್ ಗೀ ರೈಸ್ ಮಲ್ಪಿಡ್ತುಲೆ. ಅಗಲಿಕ್ಲ ಈಸಿ ಆಪಿನಂಚಿನ ಗೀ ರೈಸ್ ದ ರೆಸಿಪಿ ತೋಜೊಂದುಲ್ಲೆ. ಫಸ್ಟ್ ಯಾನ್ 3 ಕಪ್ ದಾತ್ ಅರಿ ಪಾಡ್ವೆ ನಿಕ್ ಬಾಸುಮತಿ ಅರಿ ದೆತ್ತೊಂದೆ ಯಾನ್. ತೇಕ್ ಪಣ್ಣೆತ್ತ ನುಪ್ಪು ಅಂತೆ ಮಲ್ಲ ಮಲ್ಲ ಅದ್ ಲಾಯ್ಕ್ ಆಪುಂಡು ಪಂದ್. ಇತ್ತೆ ನೆಕ್ ನೀರ್ ಮೈತುದು ಸರಿ ಅರ್ಕಂಜಿ ತೆಪ್ಪುವೆ ಯಾನ್. ನಮ್ಮ ಗೀ ರೈಸ್ ಆಡ್ ಬಿರಿಯಾನಿ ಆವಡ್ ಏಪಲ ಉಂಡತೆ ಅದಗದನೆ ಅರಿ ಪಾಡ್ರೆಗ್ ಬಲ್ಲಿ ಅರಿಂಚೂರು ಬುದುಲಾದ್ ಬೊಕ್ಕ ಪಾಡೋಡಾಪುಂಡು ಏತ್ ಪೊರ್ತು ಬುದುಲಾವಡ್ ಪನ್ಪೇನ್ ಅರ್ಕಂಜಿಗೆತ್ತು ರೆಡಿ ಮಲ್ತಿತ್ತತೆ ಒಂಜಿ 20 ನಿಮಿಷ ನೀರು ಪಾಡ್ದು ಇಂಚನೆ ದೀವೊಡುಂದೆನ್ ಅದ ಅರಿ ಲಾಯ್ಕ್ ಬುದುಲ್ ದಿಪ್ಪುಂಡು. ಇತ್ತೆ ಫಸ್ಟ್ಗ್ ಒಂಜಿ ಸ್ಪೂನ್ ದಾತ್ ನೆಯ್ ಪಾಡ್ದೇನ್ ನೆಯ್ ಬೆಚ್ಚ ಬೈದಿನತ್ತೆ ನೆಕ್ ಒಂತೆ ಕಾಜು ಪಾಡೊಂದುಲ್ಲೆ ಬೀಜ ಪಾಡ್ದು ಸ್ಲೋ ಫ್ಲೇಮ್ ಫ್ರೈ ಮಲ್ತಿದ್ದೆ ನೀನು. ಫ್ರೈ ಆದ್ ರೆಡಿ ಆತಂಡು. ಇತ್ತೆ ಒಂಚೂರು ಒಣ ದ್ರಾಕ್ಷಿ ನುಂಗೆಲ್ ದ್ರಾಕ್ಷಿ ಇಲ್ಲ ಅಂಚನೆ ಪೊತ್ತುದ್ದಿತನ್ವೆ. ಒಂದುಲ ಫ್ರೈ ಆತನ್ ಗೆಪ್ಪು ಒಂಜಿ ಪ್ಲೇಟಿಗೆ ಐಟೆಡ್ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತೆ ನೆಯ್ ಪಾಡೊಂದುಲ್ಲೆ. ಏನ್ ಜಾಸ್ತಿ ನೆಯ್ ಪಾಡ್ದಿಜ್ಜಿ ದಾಯೆ ಪಂಡ ಎನ್ನ ಮಾಮಿಗ್ ದುಂಬೆ ತೆಮ್ಮ ಉಂಡು ಬೊಕ್ಕ ಅರೆಗ್ ನೆಯ್ ಪಾಡಿನಂಡ ಅರ್ ತಿನ್ಪುಜೆರ್ ಜಾಸ್ತಿ ಐಕೋಸ್ಕರ ಯಾನ್ ಒಂಜಿ 2 ಸ್ಪೂನ್ ದಾತೆ ನೆಯ್ ಪಾಡ್ದಿನಿ. ಐಡ್ ಬೊಕ್ಕ ಚಕ್ಕೆ ಲವಂಗ ಏಲಕ್ಕಿ ಪಾಡೊಂಡೆ. ಐಡ್ ಬೊಕ್ಕ ಕಟ್ ಮಲ್ತಿತ್ತಿನ ಒಂಜಿ ನೀರುಳ್ಳಿ ನೀರುಳ್ಳಿ ಒಂತೆ ಪಾಡರೆ. ಐಡ್ ಬೊಕ್ಕ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ 2 ಕಾಯಿ ಮುಂಚಿ ಪಾಡೊಂದೆ. ಒಂಚೂರು ಫ್ರೈ ಆಯಿ ಬೊಕ್ಕ ಗೀ ರೈಸ್ ಇರೆ ಉಂಡತಿಲೆ ಅವೇನು ಪಾಡೊಂಡೆ. ನಮ್ಮ ಇಂಚ ಕಟ್ ಮಲ್ತಿ ಎಡ ಚುರ್ಲ ಕಮ್ಮೆನೆ ಪೂಚಿ ನುಪ್ಪು ಪಾಡಿ ಬೊಕ್ಕ ಮಸ್ತ್ ಶೋಕ್ ಕಮ್ಮೆನೆ ಬರ್ಪುಂಡು. ಇತ್ತೆ ಅರಿ ಪಾಡೊಂದುಲ್ಲೆ. ಅರಿ ಪೂರ ಪಾಡೊಂದಾಂಡ್ ಸರಿ ವರ ಮಿಕ್ಸ್ ಮಲ್ತೊನ್ವೆ. ಚೂರು ಪೊರ್ತು ನೇಟ್ ಫ್ರೈ ಮಲ್ಪೊಡಾಪುಂಡು. ಯಾನ್ ಗೀ ರೈಸ್ಗ್ ಜಾಸ್ತಿ ಗೀ ಪಾಡ್ದಿಜ್ಜಿ ಒಂಜಿ ಟೋಟಲ್ ಒಂಜಿ 4 ಸ್ಪೂನ್ ಆಪುಂಡು ಪೂರ ಫ್ರೈ ಮಲ್ತ್ ಪೂರ ಜಾಸ್ತಿ ಕೆಲವರು ಪಾಡೊನ್ವೆರೆ ಅವು ತಿಂಡ್ರೆಗ್ ಲ ಮಸ್ತ್ ಎಡ್ಡೆ ಆಪುಂಡು. ಅಂಡ ಎನ್ನ ಮಾಮಿಗೋಸ್ಕರ ಅರೆಗ್ ಜಾಸ್ತಿ ಎಣ್ಣೆದ ಬೊಕ್ಕ ಉಂದೆ ಜಾಸ್ತಿ ತಿನ್ಪುಜೆರ್ ನೆಯ್ ಪಾಡ್ನೆ ಒಂತೆನೆ ನೆಯ್ ಪಾಡೊಂದೆ. ರುಚಿಕ್ ಬೋಡಾಯಿನ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ಲ ಸರಿ ಮಿಕ್ಸ್ ಮಲ್ಪುಗ. ತುಲೆ ಅರಿ ಬೊದುಲ್ರೆ ದಿದಿತ್ತತೆ ಅಂಚ ದಿಂಚ ಮಿಕ್ಸ್ ಮಲ್ಪ ತುಲೆ ನಮ್ಮ ಅದಗ ಅರಿ ಕಟ್ ಆಪುಜಿ ಜನ ನುಪ್ಪು ಕಟ್ ಕಟ್ ಆದ್ ಅರಿ ಕಟ್ ಆಪುಂಡು ನಮ್ಮ ಡೈರೆಕ್ಟ್ ಪಾಡ್ದಿತ್ತಡ. ಇತ್ತೆ ತುಲೆ ತಾರೈದ ಪೇರ್ ಗೆತ್ತದಿತ್ತೆ ಯಾನ್ ಗೀ ರೈಸ್ಗ್ ತಾರೈದ ಪೇರ್ ಪಾಡ್ನು. ಏತ್ ಪಾಡುವೆ ಪಂಡ ಇತ್ತೆ ಮೂಜಿ ಗ್ಲಾಸ್ ತಾತ ಮೂಜಿ ಕಪ್ಪುಡು ಪಾಡ್ದತೆ ಅರಿ. ಇತ್ತೆ ನಿಗ್ಲು ಕುಕ್ಕರ್ಡ್ ಮಲ್ಪುನಂಡ ಅಂದ ಒಂಜಿ ಆಜಿ ಕಪ್ಪು ದಾತ್ ಪಾಡಿ ಎರಡ ಇಯ್ಯ ಉಂಡು ಉಂದು ಯಾನ್ ತೋಪುಡೆ ನೀರ್ ಆಜಾವನ್ನು ನೆತ್ತ ಮಸ್ತ್ ರುಚಿ ಆಪುಂಡು ತಾರೈದ ಪೇರ್ ಪಾಡ್ದು ಮಲ್ದಿನ ಗೀ ರೈಸ್. ನೆಕ್ ಯಾನ್ ಒಂಜಿ ಆಜಿ ಕಪ್ಪುದಾತ್ ದಪ್ಪ ಪೇರ್ ಪಾಡ್ದೈತೆ ಒಂಜಿ ದುಂಬುದಕ್ಕು ಪಂತೆ ಒಂಜಿ ಮುಷ್ಟಿ ಮುರ್ಕುನಾತಿಗೆ ಮುಷ್ಟಿ ಮುರ್ಕ ತೋಜ ತೂವರೆ ಆಪುಜತೆ ಐಕೋಸ್ಕರ ಅಂದ ಚಿಕ್ಕ ಪನೊಂದುಲ್ಲೆ ತುಲೆ ಇದೇ ಉಪ್ಪುನು ಒಂದು ದಪ್ಪ ಪೇರ್ ಪಾಡ್ತೀನಿ ಅಂಚದು ಒಂತೆ ನೀರ್ ಪೇರ್ಲ ಪಾಡ್ವೇನು ಪಾಡ್ದು ಒಂಜಿ ಅಂದಾಜಿಗ್ ಮುಷ್ಟಿ ಮುರ್ಕುನಾತ್ ಅಂದಾಜಿಗ್ ಪಾಡ್ದು ಯಾನ್ ದೀತೀನಿ. ನಿಕುಲು ಅವೇ ಕಪ್ಪುಡು ಪಾಡ್ನ ಒಂಜಿ 7 ಕಪ್ಪು ದಾತ್ 7 7.5 ಕಪ್ಪು ದಾತ್ ಪಾಡೋಡು. ಬಾಯಿ ಮುಚ್ಚಿದ್ದಿ ಏನ್ ಇಲ್ಲ ಒಂತೆ ಸಿಕ್ಕೆ ಬರೊಂದುಂಡು ಆತಿ ಚೂರು ಗುಜು ಗುಜು ಕೊದ್ದಿಯೊಂದುಂಡು. ಇತ್ತೆ ಫ್ರೈ ಮಲ್ತಿತ್ತತೆ ನೀ ಒಂದು ಬೀಜ ಬೊಕ್ಕ ದ್ರಾಕ್ಷಿ ಅವೆನ್ನೆಕ್ ಪಾಡೊಂಡೆ. ಅಂಚನೆ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಲ್ತಿತ್ನ ಪಾಡೊಂಡೆ. ಇತ್ತೆ ಪಾಡ್ದೈ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ. ರುಚಿ ರುಚಿ ಆಯ್ನ ಬಾಯಿ ಒಂಜಿ ಶೋಕ್ ರುಚಿತ ಗೀ ರೈಸ್ ರೆಡಿ ಆಪುಂಡು. ಇತ್ತೆ ಬಾಯಿ ಮುಚ್ಚಿ ಅತಿ ಬಾಯಿ ಮುಚ್ಚಿದಾಯಿ ಬೊಕ್ಕ ನೆಕ್ ಒಂಜಿ ದಿನ್ನದೈನಂಡಲೆ ಅನ್ನ ಒಂಜಿ ದಿನ್ನದ ಕಡಾಯಿ ದಿಯೆ. ಇತ್ತೆ ಗೀ ರೈಸ್ ಅರ್ಧ ಮಲ್ತಿದ್ ಬತ್ತೆ ಪಿದೆ ಬತ್ತು ಕುದೊಂದೆತ್ತೆ ಇಂಚಿಡಲೆ ಮಗ್ಗೆಲ ಕುದೊಂದಿ ಆಯ್ಗ್ ಬಡ ಆಪುಂಡ್ಗೆ ಚ ಪೂರ ಕಂಪ್ಲೀಟ್ ಆವಂದೆ ಆಯ್ಗ್ ಬಲಸ್ಕೊರ್ರೆಲ ಆವೊಂದಿಜ್ಜಿ ಅದೊಂತೆ ಪೊರ್ತು ಕಾಪೊಡು ಆಪುಂಡು. ಬೊಕ್ಕ ಎಂಚ ತಿಂತೆ ತೋಜಾವೆ ಇತ್ತೆ ಅರ್ಧ ಆತುಂಡ ಆತಿ ಬೊಕ್ಕ ತೂದು ಇಷ್ಟ ಒಂಚೂರು ಲೈಕ್ಲ ಮಲ್ಪಲೆ. ಅಂಚ ಮೂಲೂರಿ ಕಾತೊಂದುಲ್ಲೆ ಬಡ ಆಪುಂಡ ಹೊಸ ವ್ಯೂವರ್ಸ್ ನಂಗ್ಲಿ ಗೊತ್ತಿಪ್ಪಂದುಂಬೆ ಏರು ಬಂದು ಬೊಕ್ಕ ದುಂಬುಡು ವಿಡಿಯೋ ತಗೊಂಡಿತ್ತು ಗೊತ್ತುಂಡು ಏರು ಬಂದು ತುಕ ನಿನ್ನ ಮೋನೆ ತೋಜವರ. ಎಂಕೆ ಎಕ್ಕಡು ಪನ್ರಿಗೆ ನೆನಪುಂಡು ಗ್ಯಾಸ್ ಆಫ್ ಮಲ್ದಿತ್ತೆ ಅವೆ ಅನ್ನದಾಗ ಹೊರ ಕುದಿ ಬತ್ತಿಗಿನ ಇತ್ತೆ ತುಲೆನ್ನ ಗೀ ರೈಸ್ ರೆಡಿ ಆತುಂಡು ಎಂಚಾತುಂಡು ತೋಜವೆ ಹನ್ನಿ ಕಲೆಗ್ ಮಸ್ತ್ ಪೊಡಿ ಪೊಡಿ ಅದು ಆಪುಂಡು ಬಾರಿ ಶೋಕ್ ಆಪುಂಡು ಏತ್ ಬೇಯೋಡು ಆತ ಅದು ಬೇಯ್ದುಲ ಇಪ್ಪುಂಡು ಬೊಕ್ಕ ಮುದ್ದೆ ಮುದ್ದೆ ಆತುಚಿ ಇತ್ತೆ ಬೆಚ್ಚಲ ಉಂಡು ಆಂಡಲ ಬಾರಿ ಶೋಕ್ ಆತಿನ ಗೀ ರೈಸ್ ರೆಡಿ ಆತುಂಡು ಇತ್ತೆ నుంచి ಪಾಚನಕ್ಕೆ ಪಾಡ್ ತೋಜವೆ ನಿಕಲೆಗ್ ಅದಾಗ ಗೊತ್ತಾಪುಂಡು ಎಂಚ ಉಂಡು ಬಂದು ತುಲೆ ಪೊಡಿ ಪೊಡಿ ಅದು ಬಾರಿ ಶೋಕ್ದ ಗೀ ರೈಸ್ ರೆಡಿ ಆತುಂಡು. ಬೊಕ್ಕ ನಮ್ಮ ತಾರೈದ ಪೇರು ಪಾಡ್ಬತ್ತು ಮಸ್ತ್ ಬಣ್ಣ ಮಸ್ತ್ ರುಚಿ ಆಪುಂಡು. ನೆಕ್ಕೊಂಜಿ ಗೀ ರೈಸ್ ಗ್ರೇವಿಲ ರೆಡಿ ಮಲ್ದೆ ಯಾನು ನೆಕ್ಸ್ಟ್ ವಿಡಿಯೋ ಶೇರ್ ಮಲ್ಪುವೆನು. ಮಸ್ತ್ ಕಮ್ಮೆನೆ ಬಾರಿ ಶೋಕುಡು ಬರೊಂದುಂಡು. ಗೀ ರೈಸ್ ಗ್ರೇವಿ ದೊಟ್ಟುಕು ಗೀ ರೈಸ್ ರೆಡಿ ಆತುಂಡು. ಅಂಚನೆ ನಿಕ್ಕುಲೊಂದಿನ ಟ್ರೈ ಮಲ್ಪಲೆ ಮಸ್ತ್ ಸಿಂಪಲ್ ರೆಸಿಪಿ ಫಸ್ಟ್ ಬಿಗಿನರ್ಸ್ ನಗಲೆಕ್ಲ ಮಲ್ಪುನಂಚಿನ ರೆಸಿಪಿ ಒಂದು ಟ್ರೈ ಮಲ್ತದೆ ಎಂಕ್ ಕಮೆಂಟ್ ಮಲ್ಪಲೆ. ನೈಟೆಡ್ ಬೊಕ್ಕ ಎಂಕುಲು ಜೋಕುಲು ಬೈಯಕ್ ಚೂರು ತೋಡ್ದಂಚಿಲ ಪೋಯ ಏನ್ ಮಸ್ತ್ ವಿಡಿಯೋ ಮಲ್ಪೊಡು ಬಂದಿತ್ತೆ ಬೊಕ್ಕ ಎಂಕ್ ಟೈಮ್ ಲ ಆಯ್ಜಿ. ಅಂಚ ಇನ್ನಿತ ವಿಡಿಯೋ ನಿಕ್ಕಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂ ಒಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಬಂದು ಇನ್ನಿತ ವಿಡಿಯೋ ನೀಡೆಗೆ ಎಂಡ್ ಮಲ್ತುಂದುಲ್ಲೆ. Okay bye.